ಹೇ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಕಾಂಡೆ ನೇ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಅದನ್ನು ವ್ಲಾಗ್ ಮನ್ಪುಗಾಲ ಆ್ಯಂಡ್ ಅಂಚ ಇತ್ತೆ ಲಕ್ಕಿನ ಯಾತ್ರೆ 7 ಗಂಟೆ ಆ್ಯಂಡ್ ಲಕ್ಕಿನ ಯಾತ್ರೆ. ನನ್ನೆಲ್ಲ ಬ್ರಷ್ ಮಂತಿಜಿ ನನ್ನ ಬ್ರಷ್ ಮಂತಂದು ನಾನು ಡ್ರೆಸ್ಸಿಗೆ ಮತ್ತು ಐರನ್ ಪಾಡೋಡು ಬೇಲೆಗೆ ಪಾಡ್ನ ಡ್ರೆಸ್ಗೆ ಐರನ್ ಪಾರ್ದು ಬೊಕಾಪಿದಾಡೋಡು ಲೇಟ್ ಆಂಡ್ ಲಕ್ಕನ ಬೇಗ ಲಕ್ಕೊಡು ನೆಂದುನಿ ಗೈಸ್ ಆಪುನೇ ಜಿಲಕ್ಕೆರ ಉದಸ್ಸಿನ ಎಲ್ರಮ್ ದೀಪುನಿ ಆಫ್ ಮನ್ಪುನಿ ಪಿರಜೆಪ್ಪುನಿ ಎಲ್ರಮ್ ದೀಪುನಿ ಆಫ್ ಮನ್ಪುನಿ ಪಿರಜೆಪ್ಪುನಿ ಅದು ಬೇಲೆ ಅಂಚ ನಾನು ಬೇಗ ಬೇಗ ಬ್ರಷ್ ಮಂತದ್ದು ಮೋನೆ ಮತ್ತು ದೆಕ್ಕದವ್ರು ಚೂರು ಫ್ರೆಶ್ ಆದ ಬರ್ಪೆ ಬೊಕ್ಕ ತೆಕ್ಕೋಯ್. ಕಾಂಡೆಲಕ್ಕದು ಒಂಜಿ ಟೆನ್ಷನ್ ಓ ಡ್ರೆಸ್ ಪಾಡ್ನಿ ನೀಂದು ಪಂಡ ಎಂಡ ಡ್ರೆಸ್ ಉಂಡು ಇಪ್ಪೆರ ಆಂಡ ಅವು ದುಂಬುದ ಮತ್ತು ಕೆಲವು ಟೈಟ್ ಆಪುಂಡು ಅಂಚ ಆಯ್ನ ಪೂರ ಪಿರ ಫಿಟ್ಟಿಂಗ್ ಮನ್ಪೆರ ಕುರೋಡ್ ಆಪುಂಡು ದುಂಬು ಸಪೂರ ಎತ್ತೇನ ಅಂಚಾದ್ ನೆಟ್ಟೆ ನಮಗೆ ದಿನಲ ಉಂಡು ಡ್ರೆಸ್ ಕೆಲವುದ ಅಂಚ ಡೈಲಿ ಒಂಜಿ ಟೆನ್ಷನ್ ನಾನು ಅಂತೆ ದೆಪ್ಪೋಡು ಆಫೀಸಿಗೆ ಪಾಡ್ರೆ ಡ್ರೆಸ್ ಏಪಲ ಪಾಡಿನೇ ಪಾಡ್ರಲ್ಲ ಎಡ್ಡೆ ಆಪುಜಿ ಅಂಚ ಇತ್ತೆ ಈ ಡ್ರೆಸ್ ಪಾಡ್ಗ ಅಂದುಲ್ಲೆ ಇತ್ತೆ ಐರನ್ ಪಾಡ್ಗ ಅಂತಿದ್ದಾರ್ದೆ ಐರನ್ ಪಾಡ್ರೆಲ್ಲ ಅವು ಐರನ್ ಬಾಕ್ಸ್ದ ವಯರ್ ಚೂರು ಪೋತುಂಡು ಬೊಕ್ಕ ಗಮ್ಟೆ ಪಾಡ್ದು ಅಂಟದಿನಿ ಎಂಕ್ಲ ಪ್ಲಗ್ನ ಅವು ತಿರ್ತು ಬುರ್ದು ಏತೋ ಸಲ ಪೋದಿಪ್ಪು ಅಂಚ ಬೊಕ್ಕ ಐರನ್ ಬಾಕ್ಸ್ ಮಾತ್ರ ಎಡ್ಡೆ ಬೈದನ್ ಬೆಸ್ಟ್ ಉಂಡು ಒಂದು ಎಂಕ್ಲೆಗ್ ಮಸ್ತ್ ವರ್ಷ ಆಡೊಂದು ದೊತೊಂದು ಯಾನ PUC ಮಾತ ಪೋಂದಿಪ್ಪುನಾಗ ದೊತೊಂದುನೊಂದು ಮಸ್ತ್ ಎಡ್ಡೆ ಬೈದಂಡು. ಅವು ಎನ್ನ ಮೆಗ್ದಿ ಬರಿತೀನಿ ಸ್ವಿಚ್ ಬೋರ್ಡ್ ರಶ್ ಒಂದು ಬರೆತಲು ಅಲ್ನ ಬುದರ್ ನಿಕ್ ನೇಮ್ ಅಲ್ಲಿ ಬರಿತೀನಿ ಅವು ಏಪ ಬರೆತ ಗೊತ್ತಿಜ್ಜೆ ಆಂಡ ಅವು ಅಲ್ಲನೆ ಆಲೆ ಬರಿತೀನಿ ಅವು. ಇತ್ತೆ ಮಾಯ್ಚರೈಸರ್ ಪಾಡೊಂದುಲ್ಲೆ ಯಾನು ಒಂದು ನಿವಿಯಾ ಪಾಡ್ನಿತ್ತೆ ಪಂಡ ಒಂದು ಇಂಕ್ ಏನು ಅಣ್ಣೆ ಕೊನೈದಿನಿ ದುಬೈರ್ದು ಅಂಚದು ಒಂದು ಮುಗಿನೇಟ ನೆನ್ ಪಾಡ್ಗ ಅಂದು ಒಂದು ಖಾಲಿ ಒಂದು ಬತ್ತನ ಆಲ್ರೆಡಿ ಯಾನು ಒಂದಿ ಜೋಲ ಪಾಡ್ವೆ ವ್ಯಾಸ್ಲಿನ್ ಮಾಯ್ಚರೈಸರ್ ಜಾಸ್ತಿ ಯಾನು ಯೂಸ್ ಮನ್ಪುವೆ. A few moments later. ಹಾಯ್ ಗೈಸ್, ಎನ್ನ ಪಿದಾರ್ ದಾಂಡು ಇತ್ತೆ ಚಾ ಮಲ್ತ ಬರ್ದಾಂಡು ಚಾಗು ದೋಸೆ ಅಂಚ ದೋಸೆ ಮತ ತಿಂದಿದ್ದು ಚಾ ಮತ ಬರ್ದು ಇತ್ತೆ ಚುರುಕುಲ್ದು ಇನ್ನು ಬೇಗ ಪಿದಾರ್ ದಾಂಡು ಮಾತ್ರ ಅಂಚ ನನ್ನೆಲ್ಲ ಟೈಮ್ ಉಂಡು ನನ್ನೆಲ್ಲ ಒಂದು 15 ಮಿನಿಟ್ಸ್ ಉಂಡು ಹೊರಬಗಂಟಾರೆ ಅಂಚಾದು ಬ್ಲಾಗ್ ಕಂಟಿನ್ಯೂ ಅಂತಂದು ಇತ್ತೆ ಬೊಕ್ಕ ನಿಖಲ ಮತ್ತು ಚಾ ಆ್ಯಂಡ್ ಆನ್ ಕಮೆಂಟ್ ಮನ್ಪ್ಲೆ ದಾದ ಸ್ಪೆಷಲ್ ನೀ ಎಂಕಲ್ ನಮ್ಮ ತೀರ್ಥ ಮಂದಿರದ ಬೇಲ ಒಂದುಂಡು ಆಯ್ನಾತು ಬೇಗ ಆಯ್ತಾ ಓಪನಿಂಗ್ಲುಂಡು ನನ್ನ ಗಮ್ಮತ್ತು ಎಂಕಲೆಲ್ಲ ತಿರ್ತೆ ಆತ ಮಸ್ತ್ ಗಮ್ಮತ್ತು ಇಟ್ಕೊಂಡು ಅಂಚ ಯಾನಿಕ್ಲೆ ತೋಚ್ಪವೆ ತುಲೆ ವರ್ಕ್ ಮಂತೊಂದುಲ್ಲೆ ಬೇಲ ಒಂದು ಉಂಡಾಯ್ತಾ ಆಲ್ಮೋಸ್ಟ್ ಅವನ್ ಬೈದಡು ನಾನು ಒಂತೆಪ್ಪುನಿ ಆಯ್ನಾತ್ ಬೇಗಡವೆ ಫಂಕ್ಷನ್ ಉಂಡು ಮುಲ್ಪ ಬೊಕ್ಕ ದಾದ ಪಂಡ ಕೋಡಿ ಉಂಡತ್ತೆ ಯಾನು ಬೇಲೆಗೆ ಪೋನಾಗ ಕಾಂಡೆ ಒಂಜಿ ಸ್ವಲ್ಪ ಬೀಸಿರೋಡು ಒಂಜಿ ಅಜ್ಜೆರಿತ್ತೇರು ಆರೆಗ್ ಪಾಪ ಒಂದು ಕೈ ಕಟ್ಟಾತನ ಕೈ ಇಜ್ಜಿ ಒಂಜಿ ಚೀಲನ ಇಂಚ ಪಾಡೊಂದು ಉಂತೋಂದಿತ್ತೇರು ಕೆಲವುದಕ್ಕೆ ಕೂಡ ಒತ್ತುದು ಸೀದಾ ಪೋಂದಿತ್ತೇರು ಅಂಚ ಮತ್ತೆ ಮಲ್ಲೊಂದಿತ್ತೇರು ಆರು ಪಾಪ ಉಂತೋಂದಿತ್ತೇರು ಏನು ಮಾತೆಲ್ಲ ತೂಂದು ಅಂಚ ಯಾನ್ ಬೊಕ್ಕ 10 ರೂಪೀಸ್ ಕೊರಿಯೆ ಹೆಂಗೆ ಪಾಪ ತೋಜಿಂಡು ಅಜ್ಜೇರತ್ತ ಅಂಚ 10 ರೂಪೀಸ್ ಕೊರಿಯೆ ಐಕ್ 2 ಜನ ಪೋಂದಿತ್ತೇರು ಬಾಯ್ಸ್ ಅಕಲ್ ತುದು ತೆಲ್ತೊಂದುಲ್ಲೇರು ದಾಯಿಗೆ ಅಕಲ್ ತೆಲ್ತೇರು ಹೆಂಗೆ ಕಂತು ಗೊತ್ತಿಜ್ಜಿ ದಾದ ರೀಸನ್ಗೆ ತೆಲ್ತೇರು ಎಂಚಿನೆಗೆ ತೆಲ್ತೇರು ಹೆಂಗೆ ಕಂತು ಗೊತ್ತೇ ಇಜ್ಜಿ ತೆಲಿಪುನಂಚಿತ್ ನೈಟ್ ದಾದ ಇತ್ತಿರಂದ್ಲ ಹೆಂಗೆ ಗೊತ್ತಿಜ್ಜಿ ಅಕಲಂತ ಕೊಡ್ಜೀರಿ ಯಾನಂಜಿ ಕೊರ್ನೆ ಏಕೆ ತೆಲ್ತೀನಿ ಆತ ಎಂಚಿ ನಂಗೆ ಗೊತ್ತಿಜ್ಜಿ ತೆಲ್ತೊಂದು ಪೇರು ದಾದಂಗೆ ಗೊತ್ತಿಜ್ಜಿ ಹೆಂಗೆ ಅಂಚ ಒಂಜಿ ಪಾಪ ತೋಜಿಂಡು ಐಕೆ ಆ್ಯಂಡ್ ಕಾಸು ಕೊರ್ನಿ ಐಕಿಲ್ಲ ತೆಲಿಪೇರು ಬಂಡ ಐಕಿ ತೆಲಿಪುನಿ ಅದಿಪ್ಪಕಲ್ ತೆಲಿಪುನ ತೂನಾಗ ಅಂಚ ಎತ್ತನು ಯಾನ ಪಂಡ ಆರ ಅಜ್ಜೆರತ ಪ್ರಾಯ ಆಂಡ್ ಬೆನೇರೆಲ್ಲ ತೀರಂದು ಮಸ್ತ್ ಪ್ರಾಯ ಆದಿತ್ತಂದು ಬೊಕ್ಕ ಒಂಜಿ ಕೈಲ ಕಟ್ಟದ ಕೈಲ ಇಜ್ಜಿ ದದಂಡ್ಲ ಬೇಲೆ ಮನ್ಪೊಲಿ ಪಂಡ ಕೈಲ ಇಜ್ಜಿ ಅಂಚಾದು ಎಂಕ್ ಪಾಪ ತೋಜಿಂಡು ಇತ್ತೆ ಕೆಲವೇರು ಹೆಂಗದಕ್ಲಿ ಮಾತ ಕೆಲವುದಕ್ಲೆ ಕೈ ಕಾರ್ ಮಾತ ಸರಿ ಇತ್ತನಲ್ಲ ಬೇಡೊಂದಿಪ್ಪೇರು ಅಂಚಿತ್ನಕ್ಲೆ ಮಾತ ಕೊರ್ಜಿನ ಮಲ್ಲೆ ಇಜ್ಜಿ ಅಕ್ಲೆಗ್ ಬೆನೇರೆ ತೀರುಡೊಂದು ಪಾಪ ಒಂದು ಪ್ರಾಯದಾರು ಕೈ ಇಜ್ಜಿ ಬೆನೇರೆ ತೀರುಜಿ ಬಂದು ನಮ್ಮ ದಾಪುನ ತೆಲಿಯೇ ಒಂಜಿ ಚೂರು ಚೂರು ಕಾಸು ಕೊರ್ನಾಗ
ಐಕ್ ತೆಲಿಪೆರೆ ಬಲ್ಲಿ ಅಪ್ಪಲ್ಲ ಅಕ್ಲೆ ದಾಪುನಾಥ ಹೆಲ್ಪ್ ಮನ್ಪೋಡು ನಮ್ಮ ದಾಪುನಾಥ ಹೆಲ್ಪ್ ಮನ್ಪೋಡು ₹1 ₹2 ಏತಾಂಡ್ಲ ಹೆಲ್ಪ್ ಮನ್ಪೋಡು ಅಂಚಿತ್ನಕ್ಲೆಗ್ ಮಾತೆರೆಗ್ಲ ಅಂದ ಪನ್ಪುಜಿ ಒಂಜಿ ತೂನಗ ಗೊತ್ತಾಗ್ನತ ನಮಕ್ ಅಕ್ಲೇರ್ದು ಬೇಲೆ ಮಲ್ಪೆರೆ ಸಾಧ್ಯನಾ ಬೆನಿಯರೆ ಸಾಧ್ಯನ ಅಕ್ಲೇರ್ದು ಅಂದು ಅಂಚ ಅಕ್ಲನ ತೂನಗ ಗೊತ್ತಾಗ್ನು ಅಕ್ಲು ಬೋಡ್ಬೋಡುಂದೆ ಬೇಡುನ್ಯಾ ಅತ್ತ ಅಕ್ಲೆಗ್ ಬೆನಿಯರೆ ಆವಂದೆ ಅಕ್ಲಿ ಬೇಡುನ್ಯಾ ನಟ್ಟುನ್ಯಾ ಅಂದು ಗೊತ್ತಾಗ್ನು ಪಂಡಾರ ನಟ್ಟೊಂದುಲ ಇಜ್ಜಾಂಡ್ ಪಾಪ ಇಂಚ ಕೊರ್ಲೆ ನಟ್ಟೊಂದು ಇಜ್ಜಾಂಡ್ ಆರು ನಾತಿಗೆ ಆರುಂತು ದಿತ್ತೇರು ಕೆಲವೇರು ಕೊರೊಂದಿತ್ತೇರು ಕೆಲವೇರು ಕೊರೊಂದು ಸೀದಾ ಪೋನಿತ್ತೇರು ತೂವೊಂದು ಅಂಚ ಯಾನ್ ಕೊರ್ನಾಗ 2 ಬಾಯ್ಸ್ ತಿಳ್ತೊಂದು ಪೋಯಿರು ದಾದಿಕನ್ ಗೊತ್ತಿಗೆ ಯಾನ್ ಕೊರ್ನಾಗ ಮಾತಾಡ ಬಾಕಿದಾಗ್ಲಿ ಕೊರ್ನಾಗಲ್ಲ ತಿಳ್ತೊಂದಿತ್ತೇರ ದಾದ ನಿಂಗೆ ಗೊತ್ತು ನಮ್ಮ ನನ್ನ ಪ್ರಾಯನಾಗ ಎಂಚನ ಏರೆ ಗೊತ್ತಾದ ಪಂಡ್ರ ಪುಜಿ ಮಾತ ನಮ್ಮ ಕೈ ಟಿಪ್ಪುಜೋಲ ಅಂಚ ಪ್ರಾಯ ಏನಕ್ಲೇನು ತೂನಾಗ ಮಸ್ತ್ ಬೇಜಾರಪ್ಪು ನಿಂಗೆ ಅವಳ ಕೈ ಇಜ್ಜಿ ಅವಳ 2 ಕೈಲ ಇಜ್ಜಿ ಒಂಜು ಕೈ ಆಂಡಲ ಉಂಡ 2 ಕೈಲ ಇಜ್ಜಿ ಆಂಡಲ ಇಂಚ ಚೀಲನ್ ಮತ್ತೆ ಇಂಚ ದೆಪ್ಪೇರು ಇಂಚ ಮಂತದ ಮತ್ತೆ ದೆಪ್ಪೇರು ಪಾಪ ಮಸ್ತ್ ಪಾಪ ತೋಜಿನಿ ಇಲ್ಲಡ್ಲ ಸೇರಿ ಪೌಜೆರದಾದನ ಅಂಚನಿತ್ತೆ ಪರಾತ ಡ್ರೆಸ್ ಪರಿದಿನ ಮುಂಡು ಮತ್ತು ತುತ್ತೊಂದು ಮಸ್ತ್ ಬೇಜಾರಲ್ಲಿ ಅಂಚಿತ್ನಕ್ಲೆಗ್ ₹10 ಬುಡ್ಲೆ ₹100 ₹500 ಕೊರಂಡಲ್ಲ ಮಲ್ಲ ಇಜ್ಜಂಡ ಹಾಕೊಂಡು ದಯಪಂಡ ಅಕ್ಲೆ ಮಸ್ತ್ ಯೂಸ್ ಹಾಕೊಂಡವು ಕೆಲವೇರು ಮಾತ್ರ ಬರ್ಪೇರು ಕೈಕಾರು ಮಾತ ಸರಿ ಇತ್ತನಲ್ಲ ಹೆಂಗ ಅದಿತ್ತನಲ್ಲ ಅಕ್ಲೆಗೆ ಬೆನೇರ ತೀರುಜಿ ನಟ್ಟುಡನ ಬೇಡ ಅಂಚಿತ್ನಕ್ಲೆ ಮತ್ತೆ ಕೊರ್ರೆ ಬಲ್ಲಿ ಅಕ್ಲೆ ನಟ್ಟೇರ್ನೇ ಪೊಕ್ಕಡೆಲ್ಲ ನಟ್ಟು ಹಾಕಲ್ಲ ಅಂಚಿತ್ನಕ್ಲೆ ಕೊರ್ರೆ ಬಲ್ಲಿ ಇಂಚ ಮತ್ತೆ ಹೇಳ್ಪೇರು ಅಕ್ಲೆಗೆ ಕೊರೋಡೆ ಹಾಕಿ ಆಯಿ ಬಾರಿ ಕೊರೆತೊಂದುಂಡಿನಿ ಐನ ಅಂಚು ಕಟ್ಟದ ನೀನು ಅಂಚ ಬಾರಿ ಆಗಿ ಅಲ್ಪ ಜಾಗೆ ಸರಿ ಜಾದಿಪ್ಪು ಅಂಚ ಕೊರೆತೊಂದಿರಲಿ ಓಕೆ ಫ್ರೆಂಡ್ಸ್ ನಾನು ಲೇಟ್ ಆಂಡು ನಾನು ಬೇಲೆ ಪೊಪ್ಪುನಿ ನಾನು ಬೇಲೆಗೆ ಪೋನಾಗ ವ್ಲಾಗ್ ಮನ್ಪರ ಆಪುಜತ ನಾನು ಬೈಯಾಗ ತಿಕ್ಕುವೇನ ಅದು ನೀವು ಟಾಟಾ ಬೈ ಬಾಯ್ Much later. ಹಾಯ್ ಗಾಯ್ಸ್ ನಾನು ಬತ್ತೀನಿ ಆತ್ರಿ ಇತ್ತೆ ಬೇಲೆ ಹಿಡಿದು ಬತ್ತದ ಚಾ ಮತ್ತು ಪರ್ದಾಂಡ ಐತೆ ಚೂರು ಟೆರೆಸ್ ಸಮಯത്ത് ಬತ್ತು ಕೊಲ್ಲುಗ ಅನ್ಕೊಳ್ತೇನೆ ಇಂಬಿ ಬತ್ತಿ ಆಯ್ಗೆ ಹುಷಾರಿಜ್ಜಿ ಅವು ಸ್ಮೆಲ್ ಬರ್ತದೆ ಚೂರು ಆಯ್ನ ಒಂದು ಪಂಡ ಆಯ್ಗೆ ಪ್ರಾಯ ಅಂಡತ್ತ ಆಯ್ಗೆ ಚೂರು ಗಾಯ ಆಗ್ತಂಡು ಅವು ಕಮ್ಮಿ ಅವನು ಇಜ್ಜಿ ಜೋರೇ ಅವನುಂಡು ಅಂಚ ತೂಲೆ ಆಯ್ನ ಗಾಯ ಅವು ಕಮ್ಮಿ ಅವನು ಜ್ವರ ಕಮ್ಮಿ ಆದಿತ್ತಂಡು ಪಿರ ಅಂಚನೆ ಆಗ್ತಂಡು ಅವು ಏತು ಮರ್ದು ಮಂತನಲ್ಲ ಓ ರಾಜು ಪೋ ರಾಜು ಪೋ ತಿರ್ತು ಪೋ ಆಯ್ತುಲೆ ಅಲ್ಪರ್ ತೂಪುನಿ ನಂಜೇಲೆ ಆಯ್ಗೆ ನಂಜಿ ಆಪುನಿ ಈ ನಾಯಿಡ ಪಾತ್ರೆನ ಆಯ್ಗೆ ನಂಜಿ ತೂಪುಂಡುಲೆ ಅಲ್ಪರ್ದು ಅಂತೊಂದು ಅಂಚ ಆಯ್ಗೆ ರಾಜುಗು ಯಾನು ಓಲು ಕುಲ್ಲಿ ಅಡೇಗೆ ಬರೋಡು ಅಂಚ ಇತ್ತೆ ಚೂರು ಅಂಚಿ ಪೋಪಂಡೆ ಅಂಚಿ ಪೋದು ಕುಲ್ದಿತ್ತೆ ಮೂಲೆ ತೋಂದಿತ್ತೆ ಪೋ ಪಂದು ಬೊಕ್ಕ ಪೋಯಿ ಪಂಡ ಅವು ಒಂಥರ ಸ್ಮೆಲ್ ಬರೋನುಂಡು ಅಂಚ ಅದು ಪಾಪ ದಾದನ್ ಪರ ಅಪ್ಪನತ್ತ ಪ್ರಾಯಾಂಡ ಎಗ್ ಮಸ್ತ್ ಪ್ರಾಯಾಂಡ ಒಂತೆಲತ್ತು 14 ವರ್ಷ ಆಂಡ ಅಂತ ನಾನು ತೊಂದು ಬರ್ತದೆ ಕಿನ್ನಿ ತೊಂದು ಬೈತೀನಿ ಕಿನ್ನಿ ಅವು ಎಂಕ್ಲೆಗೆ ಒಂಜಿ ಜನ ಕೊಡ್ತೀನಿ ಮುಲ್ಪದಾರೆ ಊರ್ತಾರೆ ಅಂಚ ಬೊಕ್ಕ ದಾಲಿಜ್ಜಿ ಇಂಚನೆ ಪಾತೆರ್ಗ ಅಂದು ಚೂರು ಮಿತ್ತು ಬತ್ತೀನಿ ಟೆರೆಸ್ದ ಮಿತ್ತು ಬತ್ತೀನಿ ದಾಲ ಇತ್ತ ತುನಗ ಪಾತೆರೆ ವಿಷಯನೇ ತಿಕ್ಕೊಂಡಿಜ್ಜಿ ಮಸ್ತ್ ಪಾತೆರೆಗೆ ಅದ ದಾಂಡ್ಲ ವ್ಲಾಗ್ ಮನ್ಪುಗ ಅಂತ ಇನ್ನುನಿ ಅಂಡ ಪಾತೆರೆ ದಾಲ ವಿಷಯನೇ ತಿಕ್ಕುಜಿ ಸೈನಿಕ್ಲೆಗ್ ಕಾಂಡೆ ಪಂಡೆತ ಒಂಜಿ ಅಜ್ಜೇರು ಕೋಡೆ ತಿಕ್ಕದಿತ್ತೇರು ಬೀಸಿ ರೋಡ್ ಸೈಡ್ ಇಡಿತ್ತೇರಂದು ಕೈ ಇಜ್ಜಿಯರಿ ಕಟ್ಟಾತನದು ಆರು ಇನಿ ಪೋನಾಗ ಅಲ್ಪ ರೋಡ್ ಸೈಡ್ ಒಂಜಿ ಗೂಡಂಗಡಿದಲ್ಲ ಕೊಂಚ ಕಟ್ಟೆದಲ್ಲ ಕೊಂಡು ಐಟೆ ಜೆತ್ತುದಿತ್ತೇರು ನಿದ್ರೆ ಬತ್ತಿತ್ತನರೀಗ ಪಾಪದೊಜಿ ನೆಂಗೆ ಕಪ್ಪಗ ಕನ್ಫರ್ಮ್ ಮಾಡರಿಗೆ ಇಲ್ಲು ಮತ್ತು ದಾಲ ಇಜ್ಜಿ ಪ್ರಾಯನಾಗ ಮತ್ತು ಕೆಲವೇರೆ ನಂಚನೆ ಇಲ್ಲಲ್ದು ಪಿದಾಯಿ ಪಾಡ್ನಿ ಅವು ಮತ್ತು ಮನ್ಪುರತ
ಅಂಚನೆ ಬೇರೆ ಎಲ್ಲ ಮಂತದೇರ ದಿಪ್ಪು ಅರೆಗೆ ಹುಷಾರಿಜ್ಜದ ಆಯ್ತಾನ ಹುಷಾರಿಜ್ಜನ್ಲಕ ಒಲ್ಲೇರಾರು ತುಯ್ಯರೆ ಅಂಚ ಪಾಪ ತೋಜಿನ ಈಗ ವ್ಯಾನ್ ಪನ್ನಿ ಅಂಚಿತ್ನಕ್ಲೆ ಮತ್ತು ನಮ್ಮ ಒಂಜಿ 10 ರೂಪಾಯಿ ಕೊರಡದ ಅವಕ್ಲೆ ಮಸ್ತ್ ಯೂಸ್ ಹಾಕೊಂಡು ಅದ ಬಂಜಿಗೆ ತಿನ್ನೇರಾಂಡಲ್ಲ ಹಾಕೊಂಡ ತಕ್ಲಿಗೆ ಅಂಚ ಮುಲ್ಪ ಕುಲ್ಲುಂಡ ಮಾತ್ರ ಒಂದು ತಂಪು ಗಾಳಿ ಬರ್ತದೆ ಬೈಯಾಗ ಖುಷಿ ಆಗ್ತದೆ ದಾಯ ಪಂಡ ಮುಲ್ಪ ಫುಲ್ ಗುಡ್ಡೆ ತುಲಿ ಇಂಚಿ ಫುಲ್ ಅಲ್ಪ ಒಂಜಿ ಇಲ್ಲು ಉಂಡು ಒಕ್ಕ ಒಂಜಿ ನೀರ್ದ ಟ್ಯಾಂಕ್ ಆನಿ ಅಂಕಲ್ ವ್ಲಾಗ್ ಮಂತಿತ್ತು ಅವಳು ನಿಕ್ಲೆ ಗೊತ್ತಿಪ್ಪು ಅವಳು ಬೊಕ್ಕ ಫುಲ್ ಗುಡ್ಡೆ ಅಂಚಿ ಮುದತದೆ ಅವು ಒಂಜಿ ಇಲ್ಲು ಉಂಡು ಬೊಕ್ಕ ಇಂಚಿ ಫುಲ್ ಗುಡ್ಡೆ ಅಂಚ ಅಂಚ ಮುಲ್ಪ ತಂಪು ಗಾಳಿ ಬರ್ತದೆ ಕೈಯಾನ ವೀಡಿಯೋ ಇತ್ತು ವ್ಲಾಗ್ ಮಂತೊಂದು ಇಪ್ಪುನಿಲ್ಲ ಮರ ತಳಿಟೆ ಕೊಲ್ಲೋದು ತೂವಲಿ ನಿಕ್ಲೆ ಅಂಚ ಅಂಚ ಗಾಳಿ ಬರ್ತದೆ ಶೋಕು ಖುಷಿ ಆಗ್ತದೆ ಮುಲ್ಕುಲ್ಲರೆ ಇಂಕ ಡೈಲಿ ವ್ಲಾಗ್ ಮಂತ ಪಾಡೋಡು ಒಂದು ಪ್ರಾಸ ಆಂಡ್ ದಾಲ ಕಂಟೆಂಟ್ ತಿಕ್ಕುಜಿ ಬೊಕ ಪಾತೆರ್ನೆ ಏನೇ ಏತ ಪಾತೆರ್ನೆ ಅಂತ ಅಂಚದು ಡೈಲಿ ವ್ಲಾಗ್ ಮಂತ ಪಾಡೋದು ಇಜ್ಜಿ ಇನ್ನಿದಾದನ ಕಾಂಡೆ ಲಕ್ಕನಗನೆ ವ್ಲಾಗ್ ಮನ್ಪುಗ ಅಂದ ಅಂಚ ಬ್ರಷ್ ಮನ್ಪಂದೇನೆ ವ್ಲಾಗ್ ಸ್ಟಾರ್ಟ್ ಮಂತದಿತ್ತೆ ಅಂಚ ಕಂಟಿನ್ಯೂ ಮನ್ಪುಗ ಅದು ಇತ್ತ ಬತ್ತದೈಕದಾದ ವ್ಲಾಗ್ ಮನ್ಪುನಿಂದೆ ಗೊತ್ತಾಯ್ಜಿ ಇಂಕ್ ಬೊಕದಾದ ಅಂಡ್ಲ ಇಂಚನೆ ಪಾತೆರ್ಗ ಮಸ್ತ್ ದಿನ ಅಂಡ್ ಪಾತೆರ್ ಅಂದೆ ಬಂದು ವ್ಲಾಗ್ ಮಂತೀನಿ ಅವರ ಕಮೆಂಟ್ಲ ಬತ್ತಿತ್ತನೆ ಇಂಕ್ ದಾನೆ ವ್ಲಾಗ್ ಇಜ್ಜಿ ಕಮ್ಮಿ ಆತನಿತ್ತೆ ವ್ಲಾಗ್ ಕಂಟೆಂಟ್ ಇಜ್ಜಿ ಅಂಚ ಅದು ಕಮ್ಮಿ ಅದಕ್ಕೆ ನಾನು ಅವೇ ಪಂತೇನು ನನ್ನ ಫ್ಯಾಮಿಲಿ ಚೂರು ಫಂಕ್ಷನ್ ಮತ್ತೊಂಡು ಅಪ್ಪಗ ಮತ್ತೆ ನಾನು ವ್ಲಾಗ್ ಮಾಡ್ತೆ ಓಕೆ ಗೈಸ್ ಕತ್ತಲೆ ಒಂದು ಬತ್ತುಂಡು ನಾನು ಇಲ್ಲಂಗೆ ಪೋಪೆ ಆಯ್ತು ನಮ್ಮ ಇತ್ತೆ ನೆರ್ಪೇರಿ ಇಂಕ್ ಅಂಚದು ಏನ ವ್ಲಾಗ್ ಏರೆ ಕಾಣಲಿ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನು ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಗ ಆತ್ನೇ ಟಾಟಾ ಬೈ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್